ಮಾತ್ರೆಗಳ ನಮಸ್ಕಾರ. ಮಾಧ್ಯಮ ಮಿತ್ರರ ಬೊಕ್ಕ ದೃಶ್ಯ ಮಾಧ್ಯಮದಲ್ಲಿ ಪೊರ್ತಾಯಿನಿಕ್ ನಾನು ಒಂಚೂರು ನಿಕಲ ಕ್ಷಮೆ ಆಚರಣೆ ಮಾಡ್ತದೆ. ಶೂಟಿಂಗ್ ಇತ್ತು. ಶೂಟಿಂಗ್ ಆದ ಬಂದಾಗ ಮೇರ್ನ ಬೇಗ ಮುಗಿದು ಮೇರ್ ಬೇಗ ಬರ್ತೀವಿ. ಹೆಂಗಂತೆ ಇತ್ಯಸ್ತೆ ಪರಬೇರಿನ ರೋಲೆ ಕೊರ್ಪುಂಡು. ತೊಡೆ ಮತ್ತು ದೆಪ್ಪುನಾಗ ಅಂತ ಕೊಡ್ತಾರೆ. ಐನ್ ಗಿತ್ತು ಬಂದಾಗ ಕೊಡ್ತಾರೆ. ಓನರ್ ನೈನ್ ಫೋನ್ ಬರ್ತಾನೆ. ವೇದಿಕೆ ಪುನಃ ಗಣ್ಯರಿಗಳ ನಮನ ಮತ್ತೊಂದಲ್ಲ. ಮಗನೇ ಮಹೇಶ ಬಾರಿ ಪೊರ್ಲುಡು ಮೂಡುದು ಬೈದದು. ಸಿನಿಮಾದ ಬಗ್ಗೆ ಮಾತೆಲ್ಲ ಪಂಡೇರು. ಜೊತೆ ಪುನಃ ಯಾನನ ಪಡೆದ ಇನ್ನು ನಾಚಿಕೆಟ್ಟಿನ ಒಡಿಚಿ ನಿಗಳು ಎಡ್ಡೆಡ್ ಪ್ರೋತ್ಸಾಹ ಮಂತಾರೆ. ನಾನು ಎಂಗ್ಲ ಸಿನಿಮಾ ಕುಡಂಜಿ ಚರಿತ್ರೆಯನ್ನು ಮುಟ್ಟರೆ ಸಾಧ್ಯ ಉಂಟು. ಅಂಚದ ಪುನಃ ನೆಟ್ ನಿಗಲ ಮಾಧ್ಯಮ ಮಿತ್ರರನ್ನು ನಿಗಳಿಗೆ ಮಸ್ತ್ ಸಪೋರ್ಟ್ ಕೊಟ್ಟು ನೆಟ್ ದುಂಬಲ ಕೊಡ್ತಾರೆ. ನಮ್ಮ ಕೊರ್ಪರ ಪನ್ಪುನ ನಂಬಿಕೆ ಉಂಟು. ಎಂಕ್ಲ ನೆಟ್ಟ ನಿರ್ದೇಶಕರು ಬೆನ್ಪದೇರು ಪುದರ್ ಇನ್ನೇನು ಎಡ್ಡೆ ಬೆನ್ಪದ್ರೆ ಎಂಗ್ಲ ಬ್ರದರ್. ಅಂಚದ ಪುನಗ ನಿಕ್ ಸಪೋರ್ಟ್ ಮನ್ಪುಲೆ. ದಯಪನ್ನಾಗ ಎಂಕುಲು ಕೇರ್ನಾತಿ ಬೊಕ್ಕ ಮೊಬೈಲ್ ಬರ್ಪುನದು ಕಾತಾರನಲ್ಲ. ಪಾಪ ಪಾಡ್ದಿನಕುಲು ಪೋಯಿರಂದೆ ಲೆಕ್ಕ. ನೆಟ್ ಸಿನಿಮೋಡು, ತುಳು ಸಿನಿಮೋಡು ಬದುಕುನು ಎನ್ನಂಚಿನ ಕಲಾವಿದರು ಮಾತ್ರ. ಬಾಕಿದಕುಲು ಪೂರ ಸೈತ್ಯ ಕೊಡ್ಪಿ ನೆಟ್. ಅಂಚದ ಪುನಗ ನೆಟ್ ಪೂರೆಲ್ಲ ಬದುಕೊಡು ಅಂಡ ನಿಕ್ಲ ಸಪೋರ್ಟ್ ಕೊಡು. ನಿಕ್ಲ ಐನು ಮುಟ್ಟವಡು ಮಾತೆರೆಗ್ಲ. ಜನಕುಲು ಸ್ಟೇ ಟಾಕೀಸ್ಗೆ ಬತ್ತು ಉಪ್ಪುಲೆಕ ಮಲ್ಪೊಡು. ಈ ಸಿನಿಮಾ ಗೆಂದಡ ಬಣ್ಣದ ಎಂಕುಲು ಮಾತಾಡೋಣ ನಟೊಂದುಲ್ಲ, ಎಂಕುಲು ನಟೊಂದುಲ್ಲ. ನಿಕ್ಲ ಸಪೋರ್ಟ್ ಅಗತ್ಯವಾದ. ನಮಸ್ಕಾರ. ಇಂತಹ ಇನ್ನಷ್ಟು ವಿಡಿಯೋಗಾಗಿ ಸಬ್ಸ್ಕ್ರೈಬ್ ಮಾಡಿ cine Kudla YouTube channel. ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಕಮೆಂಟ್ ಮಾಡಿ, ಶೇರ್ ಮಾಡಿ.